Hi guys, welcome back to my YouTube channel. Nigle na channel first time to ಒಂದಿತ್ತಲ್ಲ please subscribe ಮಲ್ಪ್ಲೆ. ಇನಿ ಎಂಕ್ಲೆಗ್ ಬೊಲ್ಪು ಬೊಲ್ಪುಗು ಅಡ್ಡಿಯದಾದ ಪಂಡ ಸೇಮಿಗೆ ತಡ್ಡಿಯೆ ಪುಂಡಿ ಮಾಲ್ತತ್ತು ಒತ್ತುನ ಸೇಮಿಗೆ ತಡ್ಡಿಯೆ ಬುಕ್ಕ ತಾರೈತ ಪೇರು ಎಂಕ್ಲೆ ನಕ್ಕಗ್ಲ ತಾರೈತ ಪೇರು ಆತ ಇಷ್ಟ ಇಜ್ಜಿ ಬಟ್ ಕಜಿಪ್ಪುಡು ಪಾಂಡ ಇಷ್ಟ ಬಟ್ ದಾದ ಮಲ್ಪನ ಇತ್ತಿನ ತಾರೈ ಪೇರತ್ತ ಸೊ ಅಂಚನೆ ತಿಂದ ಎಂಕ್ಲೆ ಈ ತಾತನೆ ಯಾನೊಂಜಿ ನಿಕ್ಲೆ ಪನ್ಪೆ ಅವೆಂಕ್ಲ ಬೊಲ್ಯನ ಉಂದುಂಡತ ಬೆರಿ ಅವ ಅಂಚನೆ ಕುಲೋಂದಿತ್ನ ಅವೈಕ್ ಸೊಂಟ ಬೇನೆ ಆತ್ ನೋಡ ಏನ ಅಪ್ಪ ಪನ್ಪೇರ ಅವು ಮಿತ್ತಿಡ್ತಲ್ಲ ಆಯ್ತು ಕುಸ್ಕುತ್ನ ತಿಪ್ಪುಂದು ಆ ಪುಚಿತ ಆ ಕತೆ ಅಂಡ ಈ ಪುಚಿತ ಸುಲಿ ಬುಲ್ಫ್ ಲಕ್ಕನಾಗ ಇಂಚ ಜೇರ್ತೊಂದುಂಡು ದಾಯಿಗೆ ಜೇರ್ತೊಂದಿಪ್ನ ಪನಿಗೆ ಏನೊಂಜಿ ಪನ್ಪೆ ದಾದ ಉಂಡ ಐಕ್ ದಾಲ ಮಂಡೆ ಬೆಚ್ಚ ಇಜ್ಜಿ ಅಂಚ ಅವು ಅಂಚ ಜೇರ್ತೊಂದ್ನ ಇನಿ ಎಂಕ್ಲ ತೋಟ ದಾದ ಮಲ್ತೊಂದುಲ್ಲ ಪಂಡ ಮರ ಕೊಯ್ಯರಿತ್ತು ಮರ ಪಂಡ ಕಮ್ಮುತ್ತ ಸಲಕ್ಕೆ ಕೊಯ್ಯರಿತ್ತಂಡೆ ಅಂಚ ಈ ಕೊಯ್ತು ಅಟ್ಟಿ ಒಯ್ಪುನ ಕೆಲಸ ಎಂಕ್ಲೆಗ್ ಮರಿಯಲ ಬೆಂದ್ರ ಪಾರ್ತ್ ಬೆಚ್ಚ ನೀರು ನೀರ ಬೋಡತ ಅಂಚ ಇತ್ತೇನೆ ಪೂರ ರೆಡಿ ಮಲ್ಪನ ಎಂಕ್ಲೊಟ್ಟು ಗೇರಿತ್ತೇರು ಗೊತ್ತುಂಡ ಬಿಪಿನ್ ಬುಕ್ಕ ಶೋಭಿತ್ ಅಗಿ ಬೋರ್ಚಿ ಕೆಲಸ ಮಾಲ್ಪೊರ್ಚಿ ಪಂಡಲ ಅಗಿ ಕುಲ್ಲು ಪೇರಾ ಒಮ್ಮೊಂದು ಪೋಪ್ನೆ ಏರ್ ಪುರ ಏತೇತ್ ಬೇಗಾಡ್ತಿರ್ದು ಕೈ ಎನ್ನಾದುಲೆ ಫುಲ್ ಬೇಗಾಡ್ತೆ ಏನು ಅಕ್ಕ ಏತ್ ಬೇಗಾಡ್ತಂತ ಆಯಲ್ಲಿ ಐದತ್ತಿ ಎಂಕ್ಲೆ ಈತ್ ಮೂಲ ಪತತ್ತಿ ಇಡ್ನ ಸೈಡ್ಗೆ ಗೋಡೆ ಸೈಡ್ಗೆ ಬರೇ ಸೈಡ್ ಇಡ್ನ ಏನು ಅಪ್ಪ ಇನ್ನು ಒಂದು ಹೊತ್ತು ಅಟ್ಟಿ ಒಯ್ಪಾರ ಮಧ್ಯಾಹ್ನಕ್ಕೆ ಎಂಕ್ಲೆಲ್ಲ ಒಯ್ತಾ ಇತ್ತೆ ಅಪ್ಪ ಪತ ಪೋಂದುಲೇರು ಓಲ್ ಎಂಚದ ಇಡ್ಪೇರಿಂದ ಇತ್ತೆ ತೂಪಪ್ಪೆ ಅವನಿಗ್ಲೇಗ ಐಟ್ಲ ರೆಡಿ ನಮ್ಮನೆ ತಿತ್ತಾವ ಒಂಜೊಂಜಿ ಹಗೂರ ಅವೇ ನಾನೊಂಜೊಂಜಿ ಭಾರಟ್ ಎಂಕ್ಲ ಬೇರಿ ಪುರ ಬೇನಪ್ಪೇತನು ಬಟ್ ಆಂಡ್ಲ ಯಾನ್ ಅಪ್ಪ ಅಕ್ಕ ಬಿಪಿನ್ ಶೋಭಿತ್ ಕುಮಾರ್ ಚಿಕ್ಕಪ್ಪ ಬುಕ್ಕ ಜಸ್ಮಿತ್ ಅಕ್ಕನ ಅಪ್ಪ ಸೇರ್ತ್ ಎಂಕ್ಲ ಕೆಲಸ ಮುಗೀತ ತುಲೆ ಮೂಲೆ ಎಂಕ್ಲ ಇಲ್ಲದ ಬೆತ್ತಡಿ ಪತತ್ತಿ ಇಂಚ ತೀರ್ತು ಬುಡ್ಪುನ ಕೈಗೆ ಟರ್ಪಲ್ ಪಾತ್ ಮುಚ್ಚಿಡ್ನ ಈ ಸರ್ತಿ ಮುಗುರಜ್ಜಂದು ಜಾಸ್ತಿ ಕ್ಯಾಪ್ಚರ್ ಆದ್ರೆ ಎಂಕ್ಲಂಚಿ ಉಂಡತ ಬೊಲ್ಪುರ್ತೆ ಮುಗಾಲ್ ಎಂಕ್ಲ ಕೆಲಸ ಆಯ್ನ ಒಂಜಿ ಎಡ್ಡೆ ಬರ್ಸ ಬತ್ತಂಡಾವ ಇದೇ ಬರ್ಸ ಇತ್ತಿಂಡ ಉಲಾಯಿ ಮುಗ್ಲ ಜನ ಚೆಸ್ಕೊ ಬೋದಿತ್ತೆರವ ಎಂಚಿನ ಚೆಸ್ ಮುಗ್ಲೇನ ಪಂಡ ಐಟ್ ರೂಲ್ಸ್ ಎಂಚ ಗೊತ್ತುಂಡ ಆನೆಲ್ಲ ಸ್ಟ್ರೈಟೇ ಪೊಪ್ಪುನ ಕುದುರೆಲ್ಲ ಸ್ಟ್ರೈಟೇ ಪೊಪ್ಪುನ ಮಂತ್ರಿಲ ಸ್ಟ್ರೈಟೇ ಪೊಪ್ಪುನ ರಾಣಿಲ ಸ್ಟ್ರೈಟೇ ಪೊಪ್ಪುನ ರಾಜೆಲ್ಲ ಸ್ಟ್ರೈಟೇ ಪೊಪ್ಪುನ ಗಂಟೆ ನಾಲ್ಕು ಕಾಲಾಂಡವ ಭಾರಿ ಬರ್ಸ ಮುಲ್ ಮಾತ್ರ ಯಾಲೆ ನಮ್ಮಲ ಪಂತಿ ಪೋದಿತ್ತದ ಫುಲ್ ಚಂಡಿ ಅಂಚೆ ಅಂಚ ರವಕ್ಕ ಬತ್ತ ಮೀಯವ ಏನ ಬಾಡಿ ಏತ್ ಕೂಲ್ ಆದಿತ್ತನು ಪಂಡ ಚೌಲಿ ನೀರೆಲ್ಲ ಬೆಚ್ಚದಂತ ಫೀಲ್ ಆಗೋದಿತ್ತನು ಇತ್ತೆ ನೀತ್ ಶೋ ಕಾಂಡ್ ನಾನು ಇನ್ನಿತ ವಿಡಿಯೋ ಇತ್ತೆ ಈ ವಿಡಿಯೋ ನಿಮಗೆ ಇಷ್ಟ ಆಗಿತ್ತಲ್ಲ ಲೈಕ್ ಮಲ್ಪೆ ಶೇರ್ ಮಲ್ಪೆ ಸಬ್ಸ್ಕ್ರೈಬ್ ಮಲ್ಪೆ ನಾನು ಎಲ್ಲೆತ್ತ ವಿಡಿಯೋ ತಿಕ್ಕ ಬಾಯ್